ಪಾತೆರ್ಗ ಫ್ರಾಂಕ್ ಮಲ್ಪುಗ ಪೆಟ್ಟು ಬೂದರ್ಲ ಪೂರು ಎಂಕದ. ಬೊಕ್ಕ ವ್ಯಾಲೆಂಟೈನ್ಸ್ ಡೇ ಮಸ್ತ್ ಲವರ್ಸ್ ನಕಲ್ ಗಿಫ್ಟ್ ಕೊರ್ಪೇರು. ಫ್ರೆಂಡ್ ಕೊರ್ತಿ ಜಸ್ಟ್. Hello, welcome back to my YouTube channel. ಏರ್ ಮಾತಾಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಬೇಗನೆ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಎಂಕ್ ನನಾತ್ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಪ್ಲೆ. ಎಡೆಡ್ ವೀಡಿಯೋಸ್ ಪಾಡೊಂದುಲ್ಲೆ. ಶಾರ್ಟ್ ವೀಡಿಯೋಸ್ ಇತ್ತೆ ಅಕ್ಕ ಬೈದಲ್ ನನ್ನ ಬಾಲದೊಟ್ಟಿಗೆ ಮತ್ತೆ ಮಸ್ತ್ ಶಾರ್ಟ್ ವೀಡಿಯೋಸ್ ಮನ್ಪುವೆ ನನ್ನ. ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ. ಸಬ್ಸ್ಕ್ರೈಬ್ ಏರ್ ಮಲ್ತ ಮಲ್ತಿಜ್ಜರ್ ಬೇಗನೆ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಿಕಲ್ ಸಬ್ಸ್ಕ್ರೈಬ್ ಮಲ್ತುನ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಲಾಪೇರು, ಎಂಕ್ ಸಪೋರ್ಟ್ ತಿಕ್ಕಿಲಕಲ ಆಪುಂಡು. ಸೊ ಇನಿ ದಾದ ಪಂಡ ಇನಿ Valentine's day. So Valentine's day ಪನ್ನಗ ನಿಕ್ಲೆಗ್ಲ ಗೊತ್ತಿಪ್ಪು, ಮಸ್ತ್ ಜನ ವ್ಯಾಲೆಂಟೈನ್ಸ್ ಡೇ ಸೆಲೆಬ್ರೇಟ್ ಮನ್ಪುವರು. ಸೊ ಯಾನ್ ಸೆಲೆಬ್ರೇಟ್ ಮನ್ಪುಜಿ ವ್ಯಾಲೆಂಟೈನ್ಸ್ ಡೇ. ಬೊಕ್ಕ ವ್ಯಾಲೆಂಟೈನ್ಸ್ ಡೇ ಮಸ್ತ್ ಲವರ್ಸ್ ನಕಲ್ ಗಿಫ್ಟ್ ಕೊರ್ಪೇರು ಅಂಚ ಮಾತು. ಸೊ ನಿಕ್ಲಿತ್ ಗಿಫ್ಟ್ ಪಂಡ ನಿಕ್ಲಿತ್ ಎನ್ನಿದುಪ್ಪರ್ ಎಂಕೇರ ಗಿಫ್ಟ್ ಕೊರಿಯೇರಾ ಅಂದತೆ. ಸೊ ದಾದ ಪಂಡ ಎಂಕೇರ್ಲ ಗಿಫ್ಟ್ ಕೊರ್ತಿಜೇರ್ ವ್ಯಾಲೆಂಟೈನ್ಸ್ ಡೇಗ್. ಸೊ ಗಿಫ್ಟ್ ದಾದ ಪಂಡ ಎಂಕ್ ಬಾವ ಕಾಲ್, ಅಕ್ಕ ಮೂಲುಳ್ಳಲತೆ. ಸೊ ಎಂಕ್ ಬಾವ ಕಾಲ್ ಮಂತ್ ಪಂಡೇರು, ಈ ಆಲೆಗ್ ಒಂಜಿ ದಾದನ ಗಿಫ್ಟ್ ದೆತ್ತುಕೋರು, ಯಾನಿ ಕಾಸು ಕಂಡು ಪುರುವೆ ಪಂದ್. ಅಂಚ ಯಾನ್ ಆಲೆಗ್ ದಾದ ದೆತ್ತ ಪಂಡ ಚಾಕ್ಲೇಟ್ ದೆಪ್ಪುಗ. ದಾದನ ಗಿಫ್ಟ್ ಪಂಡ ಒಂಥರ ಮೆಮೊರಿ ಬರೆ, ಬಟ್ ಚಾಕ್ಲೇಟ್ ಪಂಡ ತಿನ್ಪಲತೆ. ಸೊ ಅಲೆ ಚಾಕ್ಲೇಟ್ ಪಂಡ ಮಸ್ತ್ ಇಷ್ಟ, ಡೈರಿ ಮಿಲ್ಕ್ ಮಾತ. ಅಂಚ ಯಾನ್ ಮಲ್ಲ ಚಾಕ್ಲೇಟ್ ದೇಯ್ದೆ ಅಲ್ಲಿಗೆ, ಡೈರಿ ಮಿಲ್ಕ್. ಅಂಚ ಆಲ್ ಪಂಡ ಯಾನ್ ಹಾಸ್ಪಿಟಲ್ ಹೋದಿತ್ತೆ ಕೂಡಿದೈಕ್. ಅಂಚ ಬಾವ ಕಾಲ್ ಮಲ್ತಿತ್ತೆರಿಗೆ ಅಲ್ಪ ಎನ್ನ ಫ್ರೆಂಡ್ ಒಟ್ಟಿಗೆ ಅನ್ಪೋತೀನಿ. ಸೊ ಬಾವ ಕಾಲ್ ಮಲ್ತ, ಅಂಚ ಅಲ್ಲಿ ಪಿಕ್ ಮಲ್ಜ. ಪಂಡ ಬಾವನ ಭಾಷೆಗೆ ಅರ್ಥ ಆಪುಜಿ ಪಂದ್ ಅಲ್ಲಿ ಇಲ್ಲ ಕಾಲ್ ಮಲ್ತ, ಅಮ್ಮ ಕಾಲ್ ಮಲ್ತ ಪಂಡರಿಗೆ ಬಾವ ಕಾಲ್ ಮಲ್ತಿತ್ತೇರು, ಸೊ ಹೆಂಗ್ ದೆಪ್ಪೆರಾಯಿಜಿ ಪಂದ್. ಅಂಚ ಯಾನ್ ಬೊಕ್ಕ ಕಾಲ್ ಮಲ್ದನ ಬಾವ ಪಂಡ ಇಂಚ ಇಂಚ ಬಂದು. ಸೊ ಅಕ್ಕಗ್ ವಿಷಯನೇ ಗೊತ್ತಿಜ್ಜಿ. ಅಕ್ಕ ಎಂಡ ಕಾಲ್ ಮಲ್ತಿ ಕೇಂಡಲ್ಲ. ಸೊ ಬಾವ ಕಾಲ್ ಮಲ್ತಿತ್ತೇರಿಗೆ, ನಿಕ್ ದೆತ್ತಣ್ಣ ಪಂದ್. ಯಪ್ಪನೆ ಆ ದೆತ್ತ ಓಡೆ ಪೋಯಿನಿ ಕೇನ್ಯಾರು ಪಂದ್ ಅಂಚ ಪೊಕ್ಕಡೆ ಪಂಡೇನು. ಸೊ ಆರು ಪನ್ನಿ ಎಂಕ್ ಈ ಅಲೆಗದ ಗಿಫ್ಟ್ ದೆತ್ತೊಂಡು ಪಂದ ಪನ್ನಿ. ಸೊ ಅಂಚ ಇತ್ತೆ ಅಲ್ಲಿ ಬರ್ಪಲತೆ ಬದ್ದಾನಿಗೆ ಏನಾಯ್ತು ಫ್ರಿಜ್ ಇಡ್ದಿತ್ತು ಚಾಕ್ಲೇಟ್ನ. ಸೊ ದಾದ ಪಂಡ ಫ್ರಾಂಕ್ ಮಲ್ಪುಗ ಪಂದ ಅಲೆಗ್. ಪಂಡ ಎಂಕೇರ ಗಿಫ್ಟ್ ಕೊಡ್ತೇರು ವ್ಯಾಲೆಂಟೈನ್ಸ್ ಡೇಗೆ, ದಾಲ್ ರಿಯಾಕ್ಷನ್ ಎಂಚುಪ್ಪು ನಿಂಕ ಆಕೆರ್ಲ ಬರುವಲ್ ಪಂಡ್ರ ಒಂದು. ಸೊ ಅಲ್ಲ ರಿಯಾಕ್ಷನ್ ಎಂಚುಪ್ಪುಂಡು ತೂಕ, ಬೊಕ್ಕ ಅಲೆಗ್ ಸರ್ಪ್ರೈಸ್ ಮಲ್ಪುಗ ಬಾವ ಕೊರ್ನಿ ಪಂದ್. ಸೊ ನಿಕ್ಕಲ್ಲ ರಿಯಾಕ್ಷನ್ ವೆಯ್ಟ್ ಮಲ್ತೊಂದು ಉಲ್ಲಾರ ಪಂದೇನು. ಅಲ್ಲಿ ಬೈಜಲ್ ಇತ್ತ ಪಿದೈ ಪೋತಾರ ಅಕುಲು ತೊಕೊಟುಕು ದೂರನ ಪೋತೇರು, ಅದನ್ನ ಶಾಪಿಂಗ್ ಇತ್ತನಿಗೆ. ಸೊ ಐಕ್ ಪೋತೇರು, ಅಲ್ಲಿಗೆ ವಿಷಯನೇ ಗೊತ್ತಿಜಿತ್ತ ಬಾವ ಪಂತೀರ. ಸೊ ಇತ್ತ ಅಲ್ಲಿ ಬತ್ತಿ ಬೊಕ್ಕ ಅಲ್ಲ ರಿಯಾಕ್ಷನ್ ತೂವೋಡು, ಫ್ರಾಂಕ್ ಮನ್ಪುಗ ಎಂಕ್ ತಿಕ್ಕದಿನಿ ಪಂದ್. ಸೊ ನಿಕ್ಕಲ್ ವೆಯ್ಟ್ ಮಲ್ತೊಂದು ಪ್ಲೇನ್ ಚಾನಲ್ ಫುಲ್ ಆತೂಲೆ, ಸ್ಕಿಪ್ ಮಲ್ಪುರ್ಚಿ. ಫ್ರಾಂಕ್ ವೀಡಿಯೋ ಪಾಡೊಂದುಲೆ. ಎಡ್ಡೆ ಸಪೋರ್ಟ್ ಮನ್ಪುಲೆ ಎಂಕ್. ಸೊ ಒಂಜಿ ಎಡ್ಡೆ ಕಂಟೆಂಟ್ಲ ತಿಕ್ಕಂಡು. ಸೊ ಐಕ್ ಮನ್ಸುವೆ. ಅಂಚ ಇತ್ತೆ ಅಕ್ಕ ಎತ್ತಿಯಲಿ ಇಲ್ಲಾಗ ಬತ್ತಲ ಅಲ್. ಅಂಚ ಅಲ್ಲಿಗೆ ದಾಲ ಕೊಡ್ತಿಜಿತ್ತ ದಾಲ ಇಂಟಲ ಕೊಡ್ತಿಜ್ಜಿ. ಸೊ ಇದು ದಾಲ ಅಮ್ಮಡೆ ಪಂತೆ ಕಡೆ. ಅಂಚ ಅಮ್ಮಡ ಮೊಬೈಲ್ ಕೊಡ್ಪೇನು, ಮೊಬೈಲ್ ಕೊಡ್ತು ಅಮ್ಮಡ ಸೈಡ್ ಡೋಲಂಡಲ್ಲಿ ಮನ್ಪರೆ ಮನ್ಪೆ ವೀಡಿಯೋ. ಸೊ ಅಲ್ಡ ಪೋದು ಪಾತೆರ್ಗ ಫ್ರಾಂಕ್ ಮಲ್ಪುಗ ಪೆಟ್ಟು ಬೂದರ್ಲ ಪೂರು ಎಂಕ್ ದಾಯ ಪಂಡ ಆಲೆಗ್ ಮತ್ತೆ ಇಂಟ್ರೆಸ್ಟ್ ಇಜ್ಜಿ. ಸೊ ಎಂಕೇರು ಕೊರ್ತೇರು ಪಂದ ಪನ್ಪೆ. ದೂರ ಮಾತ್ರ ಪೋಯಿನಾ? ನೀನು ದೂರ ಉಂಟು ಕ್ಯಾಮರಾ ಹಚ್ಚಿದೆ. ಇಲ್ಲ, ಈ ತುಳು ತುಳು ಕ್ವಶನ್ ಮಾತ್ರ ಕೇಳ್ತಾ. ಒಕ್ಕಡೆ ದೂರ ಪೋಯಿನಿ. ನೆಲಮನೆಯಿಂದ. ನಿಂಗೊಂದು ಇಂಡು ಅಂಚಿನ ಡೇಟ್ ಈ ತುಳುಟ ಬರ್ತದೆ ಯಾನ್ ಪಂಡ ಅಂತ. ಪಕ್ಕಡೆ ಇಲ್ಲ ನಂಬೆಲ್ಲ ಆಗ್ಬೋದು ಒಪ್ಪಂಡು ಗೀತನ ಸಿಸಿ. ದೂರ ಪೋಯಿನಿ. ನೆಲಮನೆಯಿಂದ ಪೋಯೆ ಮೊಕ್ಕ ಕೊಂತೆ ಶಾಪಿಂಗ್ ಇತ್ತಂದ ಉಂಟು. ಇದು ವ್ಯಾಲೆಂಟೈನ್ಸ್ ಡೇ 14. ದಾದ ಗೊತ್ತಿಲ್ಲ. ಈ ನೆದ್ರ ಬಂದಿ ಅಂತ. ದಾದ ಬಂದೆ. ಈ ನೆದ್ರ ಬಂದಿ. ಬಂದ ದಾದ ಬಂದು. ಬೇರೆ ಪೂಜೆ ಬಂದು ಬನ್ನಿ. ಅವು ಬಂದಿದ್ದು. నేను ಪೂಜೆ ಬಂದು ಬನ್ನಿ ಬೊಕ್ಕೆ ಹೌದಾ? ಬೊಕ್ಕೆ. ಸತ್ಯದ ನೆಲ ದಾಖಲೆ ದಾದ ವ್ಯಾಲೆಂಟೈನ್ಸ್ ಡೇ ಅಂತ ನೀನು ತಗೊಂಡು ಹೋಗಿದ್ದೆ. ಅದಕ್ಕೆ ಒಂದು ಗಿಫ್ಟ್ ಸಿಕ್ಕಿದೆ. ಅವೇರು ಬಂದಿತ್ತು. ಕೂಲ್ ಕೂಲ್ ಒಂದು ಎಣ್ಣೆ ಗಿಫ್ಟ್ ಕೊಡಿ, ಫ್ರೆಂಡ್ ಕೊಡಿ. ದಾಯ ಬಂದು. ವ್ಯಾಲೆಂಟೈನ್ಸ್ ಡೇ. ಅಂಚೆ ಹೋಗಿದ್ದಾರೆ ತಿನ್ನಿ. ವ್ಯಾಲೆಂಟೈನ್ಸ್ ಡೇ ಗಿಫ್ಟ್ ಕೊಡ್ತೀನಿ ಬಾಲ್ ಜಸ್ಟ್ ಇಂಚನ ಫ್ರೆಂಡ್ ಮಕ್ಕ ಕೊಡ್ತೀನಿ. ಇದಾಗಿದೆ ತಿನ್ನಿ. ಫ್ರೆಂಡ್ ಕೊಡ್ತೀನಿ. ಅವೇರು ಕೊಡ್ನಿ. ಒಂದು ಆನ್ ಕೊಡ್ತೀನಿ. ಹೆಂಗ್ ತೋಚೋದು. ಅಂಚೆ ಮತ್ತೆ ಹೋಜಾರ ಹಾಕುಂದ ಅವು ಸರಿ ಹೋಗುದು. ಇಚ್ಛಾವು ಫ್ರೆಂಡ್ ಕೊರ್ನಿ ಜಸ್ಟ್. ಫ್ರೆಂಡ್ ತಾಯಿ ಕೊರ್ನಿ. ಫ್ರೆಂಡ್ ಹೆಂಗ್ ದಾಯಪ್ಪ ನಾನು ಬಂದಿದ್ದಲ್ಲ ಪನ್ಪುಜಿ ಮಂದ. ಫ್ರೆಂಡ್ ತಾಯಿ ಕೊರ್ನಿ. ವ್ಯಾಲೆಂಟೈನ್ಸ್ ಡೇ ಅಲ್ಲ. ವ್ಯಾಲೆಂಟೈನ್ ಇದಾಯ್ ಬಂದಿನಿ. ಶೋ ಕೊರ್ನಾಗ ನೆಮ್ಮದಿ ಕುಡಿಯೋದು. ಫ್ರೆಂಡ್ ಕೊರ್ನಿ. ಫ್ರೆಂಡ್ ಆಗುತ್ತಪ್ಪ ವ್ಯಾಲೆಂಟೈನ್ಸ್ ಡೇ ಕೊರ್ನಿ ಆತೆ. ಅವ್ ದಾಯ್ ದೆತ್ತಿನಿ? ಅಂದ್ರೆ ಐದು ಪೋಲಿಸ್ನಲ್ಲ ತಗೊಳ್ಳುದು. ഞാൻ പൺപേന അമ്മട്ട പൺപ പൺപേന ഇതൊക്കെയാണ്. ಸೊ ಈ ಸೀರಿಯಸ್ ಆವಚ್ಚಿ ಪಂಪೆ ಸಾಯ್ಪೇನ ಈ ಇಂಚ ಬಂದ. ಈ ಮಕ್ಕಿ ಫ್ರೆಂಡ್ ಕೊಡಿ. ಫ್ರೆಂಡ್ ಬಂದಿದ್ದಾರೆ. ಲವರ್ ಕೊಡಿ. ಪಾಡಂತೆ. ಫ್ರಾಂಕ್ ಫ್ರಾಂಕ್ ಅಲ್ಲ. ಫ್ರಾಂಕ್ ವೀಡು ಫ್ರಾಂಕ್ ವೀಡು ದಾದ ಬಂದ ನೀನು ನಿಕ್ಕೊಂದು ಗಿಫ್ಟ್ ಬೈದು ನಿನ್ನ ಲವರ್ನ ಸೈಡ್ ಹಿಡಿದು. ಸೊ ನಿಕ್ಕಿ ಒಂಜಿ ಗಿಫ್ಟ್ ಕೊಡ್ತೇವೆ, ನಿಕ್ಕು ಕೊರಿಯರ್ ಬರ್ತೇವೆ. ಸೊ ಅಲ್ಲಿ ಫ್ರಾಂಕ್ ಫ್ರಾಂಕ್ ಗಾನ್ ರಾಂಗ್. ಸರಿ ಆಯ್ತಾ? ಲಾಕೆಟ್ ಬರ್ತದೆ ಅಂಚಾನ ಗಿಫ್ಟ್ ದಾದ ತೂಕ ಓಪನ್ ಅಂಕು. ಸೊ ನಮ್ಮ ಪಂಡನಿ ಅಂತ ಬನ್ನಿ ನಿಗಳ ಬಂದ ಫಸ್ಟ್ ಚಾಕ್ಲೇಟ್ ಕೊಡ್ರೆ ಬಂದಿರು. ಸೊ ವ್ಯಾಲೆಂಟೈನ್ಸ್ ಡೇ ಗಿಫ್ಟ್ ಅಲ್ಲಿಗೆ. ಸೊ ಫ್ರಾಂಕ್ ಹೆಚ್ಚದ್ದು. ಸರಿ ಹಾಕಿರುತ್ತೆ ಒಕ್ಕ ಲಾಸ್ಟ್ thank ಅಂತ ಪನ್ನೆ. ಬಾಬಾ ದಾದ ಬನ್ನಿ. Thank you so much, happy Valentine's Day, love you. So ನಿಗಳೆಲ್ಲ Frank ವಿಡಿಯೋ ಅದು ಜಸ್ಟ್ ಮಿಸ್ ಎಂಕ್ ಹಾಕಿರುತ್ತಾರೆ ಜನ ಹಾಕಿದ್ರೆ ಪೊಡಿ ಅಂತದ್ದು ಅದು. ಸೊ ಬಾಬಾ ಗಿಫ್ಟ್ ಬರೆಯಲ್ಲ ವ್ಯಾಲೆಂಟೈನ್ಸ್ ಡೇ thank you ಬಂದ. ಸೊ ನಿಗಳೆಲ್ಲ ಬ್ಲಾಗ್ ಟು ಇಯರ್ ಬಂದಿದ್ದು like, share, comment and subscribe ಅಂತಾರೆ ಮನಕೋಚಿ ಪೋಕ್ರಿ ಊಡೆ ಉಳಿತು ಹಾಕೊಂದಿಲ್ಲ. ಬೇಗ ಲೈಕ್, ಶೇರ್, ಕಮೆಂಟ್. ಸೊ ಆ ಎಂಡಿಂಗ್ ಬಂದ್ಬಿಡೋದು. Hello guys, welcome back. So bye.